ಹಾಯ್, ಹಲೋ, ಗುಡ್ ಮಾರ್ನಿಂಗ್ ಮಾತಾಡಕ್ಲ. Welcome to mini vlog. So ಇನಿ ನಮ್ಮ ಎನ್ನ ಫ್ರೆಂಡ್ನ ಮೆಗ್ದಿನ ಮದ್ಮೆ. ಸೊ ಇನಿ ಇತ್ತೆ ಪೂರ ಅಲ್ಪ ಉಲ್ಲೇರು. ಇತ್ತೆ ಎಂಕ್ಲ ಪಾರೆ ಉಂಡು, ತೋರಣ ಕಟ್ಟಣ, ಕೆಲವು ಬೇಲೆ ಪೂರ ಉಂಡು, ಕೆಲವು ಡೆಕೋರೇಷನ್ ಪ್ರೋಗ್ರಾಮ್ ಪೂರ ಉಂಡು. ಇತ್ತೆ ಕಾಜಿದಿ ಒಂದು ಉಲ್ಲೇರು ಮೇ ಬಿ ಅಲ್ಪ. ಇತ್ತೆ ತೂಕ ಪೋಯಿ. ನಮ್ಮ ರಮೇಶ್ ಅಣ್ಣೆಲ್ಲ ವೈದ್ಯರ್ಗೆ ಇನಿ. ತೂಕ ಪೋಯಿ ಎಂಚ ಆಪುಂಡು ತೂಕ. ಕಾಜಿದಿ ಒಂದು. ಓಯ್, ನಮಸ್ಕಾರ ರಮೇಶ್ ಅಣ್ಣ. ಹಾಂ, ನಿದೇನೆ ಶೇಖು ಬಾಯ್. ಶೇಖರ್ನ ಪಿದಾರ್ದ ಆಡು ಕೊಟ್ರೆ ತಂದು. ರಮೇಶ್ ಅಣ್ಣ ಬಿಜಿ ಇಲ್ಲ. ರಮೇಶ್ ಅಣ್ಣ, ಓಕೆ, ಸಮಾಚಾರ? ಯಾರು ಯಾಕಂದ್ರೆ ಬದ್ದು ಸುರುಮಲ್ದಾರ. ಏಪ ಇಜ್ಜಿ. ಕ್ವಾಡರ್ ನಿಂಪಂಡಿಲ್ಲ. ಓಯ್ ಬೋ. ಹಾಂ ಹಾಂ, ಕಾಜಿದಾಣ ನಿನ್ನ. ಹಾಂ, ಓ ನಮ್ಮ ತೋರಣ ಕಟ್ಟೊಂದುಲ್ಲ. ನಮ್ಮ ಶೇಖರನ್ನೆಲ್ಲ ಅಪ್ಪನ್ನೆಲ್ಲ ಫುಲ್ ಬೇಲೆಡುಲ್ಲೇರು. ಆತ ಒಂದು ಈಗ ಮರಿಯ ತಿಪ್ಪರ್ನೆ ಮಾರಿ. ಏ, ಇನಿ ತೋರಣ ಕಟ್ಟಣ ತುದಿ ಕೊಡ್ಚೆ. ಏ, ಎಟ್ಟೆ ಬಿಜಿ ಬಾಡೊಡ್ಚಿ. ಹಾ, ಮೊನ್ನೆ ಬಾರಿ ಶೋಕ, ಬಾರಿ ಶೋಕ. ಎಲ್ಲ ನೀರು ಕಟ್ಟಣ ಇಚ್ಚರ್ ನಾವು. ಓ ಅಂದ ಮಾರು, ಎಲ್ಲ ನೀರು ಕಟ್ಟು ನಿಂದು. ನಮ್ಮ ಮದ್ಮಲ್ ಮುಳ್ ಕುಲ್ದೋಲ್. ಮದ್ಮಲ್ ಬ್ರೈಡ್, ಬ್ರೈಡ್ ಇನಿತ, ಬ್ರೈಡ್ ಬ್ರೈಡ್. ನಮ್ಮ ತೋರಣ ಕಟ್ಟೋದಲ್ಲ. ಅದಕ್ಕೆ ಬ್ಲಾಗ್ ಮಾಡ್ಕೊಂಡು. ಮನಿ ಬಂದು ತಿಪ್ಪವ. ಬೇಲೆ ಮಲ್ಪನ ಮಾತ್ರ ಬರೋದು. ಕೊಬ್ಬರಿ ಕೇನ್ ಬೇರೆ ಮಾಡಿ. ಕುಕ್ಕುದಿರ ಕಟ್ಟಂತ చెప్పಲ್ಲ, ಖಾಲಿ ಕಂಬ ಕೈ ಕೊಡ್ತು. ಗಾಯ್ಸ್, ನಮ್ಮ ಕುಕ್ಕುದಿರ ಕಟ್ಟೋದಿಲ್ಲ. ಕುಕ್ಕುದಿರ ಮಲ ಮಲ್ಲ ಇರ ಕೊರಿಯ. ಫೋನ್. ಗಾಯ್ಸ್, ಫೈನಲಿ ನಮ್ಮನ್ನ ಒಂಜಿ ಕಂಬದ ಫಿನಿಶ್ ಆಂಟ್. ನಮಸ್ಕಾರ. ಚಂದ್ರಣ್ಣ. ಚಾ ಬರೊಂದೊಲ್ಲೆ ಮದ್ಮೇಲೆ. ಯಾ, ನಮ್ಮ ಹರಿಚಂದಿ. ನಮಸ್ಕಾರ. ಚಾವಂಜಾಂಡ್. ಸಾವಂಜಾಂಡ್. ಆಂಡ್ ನನ್ನ ಮಧ್ಯಾಹ್ನ ಉನಸ್ ಮಾಡಿ ಎರಡು ಮಕ್ಕಳ ಸೀದಾ. ಮಕ್ಕ ಬೈಯಾಡ್ ಮೇಂದಿದ. ಅವೇ. ಹೌದು, ಚಾ ಸಪ್ಲೈ. ಬೆಚ್ಚ ಬೆಚ್ಚ ಚಾ. ഞാൻ ಕೈ ದಕ್ಕ. ಪ್ಲೇಟ್ಗ ಐಕೊಚ್ಚಿ ನೆಕ್ಕೆ ಬಾಜಿ ಚೂರಿಯೋ. ಯಾವ ಯಾವ ಯಾವ. ಬರ್ತೀನಿ, ಬೇಲೆ ರಜೆ ಪಾಡ್ದು ಬೈದಿ. ಚಾತಂಡಿ ಮೆಹಂದಿಗ್ ನನ್ನ ಕತ್ತಿ ಬತ್ತಂಬಿದ ಅಡಿಯರ್. ನಾವು ಮೋಟರ್ ಕಂಬ ಬರ್ತಾರ. ಮೂರ್ತ ಕಂಬಗೆ. ಬರ್ಬಾಟ. ಪೊಯ್ ಪೊಯ್. ಜಾಲಿ ಆತ, ಜಾಲಿ ಆತ, ಫುಲ್ ಜಾಲಿ, ಫುಲ್ ರಜೆ ಜಾಲಿ. ಮೂಲು. ಕ್ರಾಕ್ಸ್ ಏನ ಅಡಿಗೆ ದಡಿ ಬತ್ತೆ. ಅಂದವ್ವೆ ಯಾನಕ್ಕೆ ಬತ್ತೀನಿ ನಮ್ಮ ರಘುತುಲೆ ಬೆನ್ಪುನ್ ಬೇಲೆಗ್ ರಜೆ ಬೇಲೆಗ್ ರಜೆ ಪಡೆದು ಬರ್ತದೆ ಬೇನೊಂದಲ್ಲಿ ಉಂದು ನಮ್ಮನ ಮೈನ್ ಮನ್ಸತ್ತೆ. ತುಲೆ ಆಯ್ ಬೇಲೆಡ್ ಬತ್ತನೆ ಪ್ಯಾಂಟ್ ಎಲ್ಲ ದೇಜ್ಜೆ ಜೀನ್ಸ್ ಪ್ಯಾಂಟ್ ಐಟೆ ಬೇಲೆ ಬೈದಿ ಮನ್ಸತ್ತೆ. ಬೈಯಡ್ ಬೈಯಡ್ ಉಣಸೊಂಡು ಬಂದು ಬೇಲೆ ರಜೆ ಮಲ್ತು ಬೈದಿ. ಉರ್ಲು ಸೆಟ್ ಬಯ್ಯದ ಆತರ ಯಾವೊಂದು ಉಂಟು. ಏರು ಸಾಕಾದ. ಅಡಿಗೆ ಸ್ವಲ್ಪ ನಮ್ಮ ಬಿದಾಡಿ ಅಂತೆ. ಫುಲ್ ಬೇಲೆ ಒಂದುಂಟು ಗಾಯ್ಸ್, ಫುಲ್ ಡೆಕೋರೇಷನ್ ಬೇಲೆ ಉಂಟು. ಗಮ್ಮತ್ ಮದ್ಮೆದ ಒಂಜಿ ಗಮ್ಮತ್ತೆ ಬೇತೆ. ಶೇಖರಣ್ಣ ಭಯ್ಯ ಡ್ಯಾನ್ಸ್ ಉಂಟತ್ತೀರ? ಆಯ್ತಲೆ ಪ್ಯಾಂಟ್ ಪಾಡೊಂದು ಬೈದೆ ಬೇಲೆಗೆ ರಜೆ ಮಲ್ತದೆ ಬೊಕ ಮನ್ಸತ್ತೆ. ಶೇಖರಣ್ಣ ನಮಸ್ಕಾರ. ಎಂಕಲ್ಲ ಬೇಲೆ ಉಣಸುಣ್ಣೊಂದು ಪಂಡ ಬೇಲೆಗ್ಲ ರಜೆ ಪಾಡ್ದು ಪಾರ್ ಬರ್ತೆ ಬೇಲೆದಲ್ತೆ ಮಧ್ಯಾಹ್ನ ಪಾರ್. ಎಂಚಿನ ಓಲ್ ತಿಕ್ಕುವೇರು ಎಡ್ಡೆ ಹುಡುಗಿ. ಎಮ್ಮೆ ಬೇಲೆ ಕಲ್ವಿ ಎಂಚ ನಿತಿನ್? Full jolly. ಏರು ಶೇಖರಣ್ಣ ಪಾಪ ಮಾರ. ಗಾಯ್ಸ್ ಚಾಪರ್ಕ ಚಂದ್ರನ್ನೇ ಪೂ ಪಾಡೊಂದುಲ್ಲೆರ್. ಬಲೂನ್ ಅಂಕಲ್, ಪುಗ್ಗದ ಅಂಕಲ್. ಪುಗ್ಗ ಬೇಕಾ? ಪುಗ್ಗ ಪುಗ್ಗ. ಬ್ಯಾಟ್ರಿ ಪೆಟ್ರೋಲ್. ಓ. ಇಲ್ಲೇ ಮೆಹಂದಿ ಉಂಡು ಬಂದು ಬೊಂಬೆ ಹಿಡ್ದು ಬೈದಿರು ಕೋರಿ ತಿಂಡ್ರೆ. ಗಾಯ್ಸ್ ನಮ್ಮ ಸಿಂಪಲ್ ಡೆಕೋರೇಷನ್ ಏನ್ ಚಾತಂತುಲಿ.